ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ನಿಗಲಿಕ್ ಕೋರಿ ಗಸಿ ಎಂಚ ಮಲ್ಪುನ್ ತೋಜಾವೆ ಯಾನಿನಿ ತಾರಾಯಿ ಪಾಡಂದೆ ಕೋರಿ ಗಸಿ ಮಲ್ದೆ నేను ಸ್ಕಿಪ್ ಮಲ್ಪಂದೆ ತೂಲೆ ನಿಗುಲ್ ಪೂರ ಮಸ್ತ್ ಟೇಸ್ಟ್ ಹಾಕೊಂಡು ಇದನ್ನು 1.5 ಕಿಲೋ ತಾತ್ ಕೋರಿಗೆ ತಂದೆ. ಈ ಕೋರಿಗೆ ಏನೇನ ಸಾಮಾನ್ ಪಾಡುವೆ ಪನ್ಪೆ ಫಸ್ಟ್ 2 ಚಮಚದ ಕೊತ್ತಂಬರಿ, 1.5 ಚಮಚ ಜೀರಿಗೆ, 10-12 ಎಡ್ಡೆ ಮುಂಚಿ ಜಾವಿತ್ರಿ ಒಂಜಿ ಕಿಂಜ ತುಂಡು, ಮಂಜುಲು 1 ಚಮಚ, ಬೆಳ್ಳುಳ್ಳಿ 5 ಜಿಸಳು, 4 ಲವಂಗ, 2 ಏಲಕ್ಕಿ, 1 ಸ್ಟಾರ್, 1 ತುಂಡು ಚೆಕ್ಕೆ, 1 ಚಮಚ ಬಡಿಸೊಪ್ಪು, ಚೂರು ಪುದೀನ, 10-12 ಮುಂಚಿ ಬ್ಯಾಡ್ಗಿ ಮುಂಚಿಗೆ ತೊಂದೆ ಒಂದೇನು ಪೂರೇನ ಪೊತ್ತುದಿಗೆ ತೊಂದಿನಿ ಮಸಾಲ ಪುದೀನನ್ ಕೊದ್ದುಚಿ ಬೊಕದ ಪೂರ ಮೊತ್ತಿಗೆ ತೊಂದೆ. ಇತ್ತೇನು ಮೂಜಿ ಮಲ್ಲ ನೀರುಳ್ಳಿಲೇನು ಉದ್ದ ಕಟ್ ಮಲ್ತಿಗೆ ತೊಂದೆ. ಉದೇನಿತ್ತೇನು ಒಂಜಿ ಕಡಾಯಿ ಇದು 2 ಚಮಚ ಎಣ್ಣೆ ಪಾಡ್ದೆ. ಗ್ಯಾಸ್ ಪೊತ್ತದು ಈ ಎಣ್ಣೆ ಬೆಚ್ಚಾಯಿ ಲೆಕ್ಕನೆ ಒಂದು ನೀರುಳ್ಳಿನ ಪಾಡ್ದು ಒಂತೆ ಪಜ್ಜಿ ಪಾಡ್ನ ಮುಟ್ಟ ಫ್ರೈ ಮಲ್ಪೆ. ಕೆಂಪಾದ ಫ್ರೈ ಮಲ್ಪರಿಜ್ಜಿ ಆತ್ತಲ ಫ್ರೈ ಆವಡೊಂದಿಜ್ಜಿ ಅದೋಟು ಪಜ್ಜಿ ಒಂತೆ ಬಾಡೊಂದು ಬತ್ತಂಡ ಅಯ್ಯವು ಇದು ಪಕ್ಕ ಬಾಡೋಡು ಪಂದ್ಯಾನ ಚೂರು ಉಪ್ಪು ಪಾಡುವೆ ನೆಕ್ ಸರಿ ಅದನ್ನೇನು ಫ್ರೈ ಮಲ್ತಿಗೆ ತುಂಡ ಫ್ರೈ ಅವನ್ ಬತ್ತಂಡು ಒಂದೇನು ಯಾನಿತ್ತೆ ಒಂದು ಸೈಡ್ ಚಪ್ಪೆವರೆಗೆ ದೀಪೆ ಇತ್ತೇನು ಒರಿ ದಿನ ಮಸಾಲೊನ್ ಪೂರ ಇತ್ತೇನು ಮಿಕ್ಸಿ ಜಾರಿಗೆ ಪಾಡುವೆ. ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಒಂದು ಪೂರ ಮಸಾಲೊನ್ ಪಾಡ್ದು ಈತೇನೆ ವರ ನಮ್ಮ ಪುಡಿ ಮಲ್ತೊಂದ ವರಾನೆ ತುಂಬಾ ಪಾಡ್ಲ ಸಣ್ಣ ಆಪುಚಿ ಬೀಗ ಏನೊಂದು ಈತೇನೆ ಪಾಡ್ದವರ ಪುಡಿ ಮಲ್ತಿಗೆ ತಂದ ಅದೊಡ್ ಪುಡಿ ಅಂಡಯ್ಯವು ಅರ್ಧ ಪುಡಿ ಆತ ನೆಕ್ ಚಪ್ಪೆನ ನೀರುಳ್ಳಿನ ನೆಕ್ ಪಾಡ್ದೆ ನೆಕ್ ಪಾಡ್ದು ಇತ್ತ ಸಣ್ಣ ಕಡೆ ಹೊಡುಂದೇನ ಒಂತೆ ಒಂಜಿ ಅರ್ಧ ಬುದಾತ ನೀರ್ ಪಾಡ್ಗ ನೆಕ್ ಕಡೆವರೆಗ್ ಒರಾನೆ ಪಾಡುಚಿ ಒಂತೆ ಅದ್ ಪಾಡ್ಲೆ ಸರಿ ಸಣ್ಣ ಕಡೆಗ ಸಣ್ಣ ಒಂದು ಬತ್ತಂಡು ಈತ್ ಸಣ್ಣ ಅಂಡೆಯೋ ಒಂದು ಕಲ್ಲರ್ಲ ಲಾಯ್ಕ್ ಬರ್ಪುಂಡು ಇಂಚ ಮುಂಚಿಗೆ ತೊಂಡ ಇತ್ತೇನೊಂಚಿ ತೋಬ್ದಿದ್ ಕೊಂಚ ಮೂಜಿ ಚಮಚದ ತಾರದೆಣ್ಣೆ ಪಾಡ್ದೆ ಕೋರ್ದೆ ಕೈಪು ತಾರದೆಣ್ಣೆ ಮಸ್ತ್ ರುಚಿ ಹಾಪುಂಡು ಇತ್ತ ಎಣ್ಣೆ ಸರಿ ಬೆಚ್ಚಾಯಿ ನೀಡು ಬೊಕ್ಕ ನೆಕ್ಕೊಂಚೂರು ಅರ್ಧ ಚಮಚದ ಸಾಸೆಮಿ ಪಾಡ್ವೆ. ಸಾಸೆಮಿ ಸರಿ ಅದು ಕಾಯೊಡುಂದು ಸಾಸೆಮಿ ಕಾಯಿ ಸತ್ತಿಗೆ ಬೇರ್ ಸೊಪ್ಪು ಪಾಡ್ವೆ ಒಂಜಿ ಪತ್ತೀರೆ ತಾತ ಬೇರ್ ಸೊಪ್ಪು ಪಾಡ್ವೆ ನೆಕ್ ಬೇರ್ ಸೊಪ್ಪುಲ ಸರಿಯಾದ ಕಾಯಡ್ ಬೇರ್ ಸೊಪ್ಪು ಕಾಯೊಂದು ಬನ್ನಾಗ ಏನ್ ಒಂಜಿ ನೇಲ ನೀರುಳ್ಳಿಗೆ ತಂದೆ ಒಂಜಿ ನೀರುಳ್ಳಿ ಒಂದು ಈತ್ ಮಲ್ಲ ನೀರುಳ್ಳಿನ ಉದ್ದ ಕಟ್ಟು ಮಲ್ತದಿಗೆ ತಂದೆ ನಾನು ಈತ್ ನೀರುಳ್ಳಿನ ನೆಕ್ ಪಾಡ್ದು ಸರಿಯಾದ ಫ್ರೈ ಮಲ್ಪುವೆ. ಒಂದಂತೆ ಫ್ರೈ ಆವಡು ಒಂದು ಫ್ರೈ ಒಂದು ಬನ್ನಾಗ ನಿಕ್ 2 ಚಮಚದಾತ್ ಅದ್ರಕ್ ಲಸುಂದ ಪೇಸ್ಟ್ ಪಾಡುವೆ. ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿದ ಪೇಸ್ಟ್ ಏನ್ ಬೆಳ್ಳುಳ್ಳಿ ಒಂಜಿ 5 ಸಲ ಕಡೆವನಾಗ ಪಾಡ್ದೆ ಇತ್ತೆ ನೆಕ್ ಒಂದೊಂದೆ ಪಾಡ್ವೆ. ಒಂದ್ಸರಿ ಫ್ರೈ ಒಂದ್ ಬತ್ತಂಡು ಒಂದು ಫ್ರೈ ಒಂದು ಬತ್ತಿನೆಕ್ ನಮ್ಮ ಲುಂಬು ದೀತಿನ ಕೋರಿನ್ ಪಾಡ್ಗ ನೆಕ್ ಪಾಡ್ ಸರಿಯಾದ ಮಿಕ್ಸ್ ಮಲ್ಪೊಡು. ಮಿಕ್ಸ್ ಮಲ್ತಾ ಇಬಕ್ಕ ಒಂದೇನು ಒಂಜಿ 2-3 ನಿಮಿಷ ಸಿಕ್ಕೆ ಬರ್ರೆ ದೀಕ 2-3 ನಿಮಿಷದ ಬೊಕ್ಕ ಸಿಕ್ಕೆ ಬತ್ತನುಂದು ನೆಕ್ ರುಚಿಗೆ ಬೋಡನ ಉಪ್ಪು ಪಾಡುವೆ. ಎಕಡೆ ನೀರುಳ್ಳಿಗೊಂತೆ ಉಪ್ಪು ಪಾಡ್ದೆ ಅನ್ಸದ ಹದೋಟೆ ಪಾಡ್ಲೆ ವರಾನೆ ಜಾಸ್ತಿ ಪಾಡುಚು ಬೊಕ್ಕ ರುಚಿ ತೂದ್ ಪಾಡ್ಲೆ ಇತ್ತು ಉಪ್ಪು ಪಾಡ್ದಿ ಬೊಕ್ಕಲ್ಲ ಒಂಜಿ ಸಿಕ್ಕೆ ಬತ್ತಂಡು ಒಂಜಿ 3 ನಿಮಿಷ ಹೊಡೆದು ಬೊಕ್ಕ ನಮ್ಮ ಒಂಜಿ ಸಿಕ್ಕೆ ಬತ್ತಿಗಿನೆ ಕಡೆ ದೀತಿನ ಅರೆಪುಡು ಅರ್ಧ ಅರೆಪು ನೆಕ್ ಪಾಡ್ಗ
ಸರಿಯಾದ ಮಿಕ್ಸ್ ಮಲ್ಪೇನ. ಒಂದೇನು ಒಂಜ್ 5 ನಿಮಿಷ ಬೇಯ್ಯರೆ ಬುಡ್ಕ. ನಿಮಿಷ ಇಡ್ಬೇಕಲ್ಲ ಲಾಯ್ಕ್ ಅದ್ ಬೇಯ್ದುಂಡು ಎಣ್ಣೆ ಪೂರ ಮಿತ್ತು ಬೂರೊಂದುಂಡು. ಮತ್ತೆ ನೆಕ್ ಒರಿ ದಿನ ರೇಪುನ್ ಪೂರ ಪಾಡುವೆ. ಇಗುಲ್ಲ ಇಂಚನೆ ಟ್ರೈ ಮಲ್ಪಲೆ ನಮ್ಮಡ ತಾರ ಏಪಲ ಇತ್ತು ಚಿಂದಂಡ ಇಂಚ ಮಲ್ತನ ಬಾರಿ ರುಚಿ ಆಪುಂಡು. ಈ ಚೊಂಬುಡು ಒಂಜಿ ಚೊಂಬು ಮಿಕ್ಸಿಗಿದ ಜಾರು ಪಾಡ್ದೆ ಅವ್ ನೀರ್ ನೆಕ್ ಪಾಡುವೆ. ಗಸಿ ಪಂಡ ಮಸ್ತ್ ದಪ್ಪ ಉಪ್ಪುಂಡು ಅಂಚಾದ ಈ ತಾದ ಮಲ್ತಂಡ ಯಾವನೆಕ್ ನಿಕಲೆ ರೊಟ್ಟಿ ಏನೆಲ್ಲ ತಿನ್ರೆತ್ತಿನ ನೆಕ್ಕೊಂತೆ ಜಾಸ್ತಿ ನೀರ್ ಪಾಡ್ದೆ ರಸ ಮಲ್ಪುಲಿ. ಒಂದು ನೀರ್ ದೋಸೆಗ್ ಚಪಾತಿಗ್ ಪೂರಿಗ್ ಪೂರ ಮಸ್ತ್ ಲಾಯ್ಕ್ ಆಪುಂಡು. ಬೊಲಂತೆದ ನುಪ್ಪುಗು ಉಂಡ್ರೆ ಮಸ್ತ್ ಟೇಸ್ಟ್ ಆಪುಂಡು. ಒಂದೇನ್ ಬಾಯಿ ಮುಚ್ಚಿದ ಕೊದ್ಯರೆ ಬುಡ್ಕ ಸರಿಯಾದ ಕೊದ್ಯೊಡುಂದು. ಕೊದ್ಯೊಂದ್ ಬತ್ತನು ಕೊದ್ಯೊಂದ್ ಬತ್ತಿನಕ್ಕೇನ ಅರ್ಧ ಲಿಂಬೆ ಪುಂಟುವೆ ನೀರುಳ್ಳಿ ಮಸ್ತ್ ಪಾಡ್ದಿ ನೆಟ್ಟ ಹಸ್ರ ಅದಕ್ಕೆ ಅವರವರ ಒಂಚೂರು ಟೇಸ್ಟ್ ಚೇಂಜ್ ಆಪುಂಡು. ಅದಕ್ಕೆ ಒಂಚೂರು ಲಿಂಬೆ ರಸ ಪಾಡುದು ಕೊತ್ತಂಬರಿ ಸೊಪ್ಪು ಪಾಡುವೆ. ಅದ ಲಾಯ್ಕ್ ಆಪುಂಡು ಟೇಸ್ಟ್ ನೆತ್ತ. ಮಿಕ್ಸ್ ಮಲ್ತದ ಒಂಚೂರು ಕೊದ್ಯರ ಬಿಡ್ಕ. ಎನ್ನ ಕೋರಿಗಸಿ ರೆಡಿ ಆಂಡ್ ನಿಕುಲ್ಲೆಂಚ ಟ್ರೈ ಮಲ್ಪ್ಲೆ. ಓಕೆ ಬಾಯ್.